ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಡ್ದೊಂದು ಪ್ಲೇ ಏನ ಪುದರ ಅಶ್ವತಿ ಜಿ ಪಂಡದೆ ಅಂಜನೆ ನಮ್ಮ ಇತ್ತೆ ದೂರ ಓಪನ ಬಂದ ಬಿಜೆಪಿ ಜೋರು ಓಪನ ಇತ್ತೆ ಗಂಟೆ ನೋಡ ಕರೆಕ್ಟ್ ಎನ್ಮಾರ ಒಂದು ಬತ್ತಂಡೆ ಅಂಜನೆ ನಮ್ಮ ಇತ್ತೆ ಸೀದ ಓಪನ ಬೈಕ್ ಇಟ್ಟು ಸೀದ ಪೋಯಿ ನಮ್ಮ ಅಂಜನೆ ಚಾ ಊರ ಬರ್ತಾನೆ ಚಾಯ್ ಆಯ್ತಾ ಬಂದ ಕಡ್ಲೆಲ ಅಪ್ಪ ಚಾಯ್ ಆಯ್ತಂಡೆ ಕಡ್ಲೆ ಮಲ್ಲ ಎಡ್ಡೆಜ್ಜಂಡೆ ಬೊಲ್ಪುಲ್ಗೆ ಕಡ್ಲೆ ನೀರ ಕೊಸಿ ಆಪುಜಿ ಅಂಜನೆ ನಮ್ಮ ಇತ್ತೆ ಬಿಜೆಪಿ ಜೋರು ಹೋಗಿ ಫ್ರೆಂಡ್ಸ್ Hi friends, next level put the null friends. Null. Hi null. Null. Hi friends, null friends. Into one order. Harapon null mulundu, or the ogide. Why would they give us to go? Yeah, a day puji. Thank you. Are you dinjonda? Ancha. आए पन्ने बीज बेजारा ओपने बीज रोड ओपने नत्त वो पोट्टिया केनु जी सत्य कुप्पिड कैन इडे नेनु ये देसोनु अदु इन्नोंदु हाय फ्रेंड्स नमैते दूर ओपने बंद बीजದ ಗುಡ್ಡೆ ओ को क्या नत्तद बत्तन ಹೊರನೆ ನಿಕ್ಲತ ಬತ್ತನ ಐದುಗ ಬತ್ತಜಾ ಹ ಕೊಕ್ಕೆ ಮೂಲತ ಐ ಕೊಣತ್ತುಂಡು ಮೂಲ ದಿನ್ನೆ ಮೂಲ ಬಯ್ಯಾ ನೆಟ್ ಹೋದ ಟಾರ್ಪು ಅಂಜಯ್ ಹ ಹ ಅಂದ ಹಾಯ್ ಫ್ರೆಂಡ್ಸ್ ನಮ್ಮಿತ್ತೆ ಬೀಜದ ಗುಟೆಗೆ ಎತ್ತದಾತ ಗಂಟೆ ತಗೊಂಡ ಕರೆಕ್ಟ್ ಕಡೆ ಅಂತೂ ನಾವು ಹೊರಂಬ ಇರುವಾದಿತ ತೋಜುಂಡು ಅಂಚನೆ ನಮ್ಮ ಇತ್ತೆ ಬಿಜೆಪಿ ಜೀರ ಪೋಯಿ ಮಲ್ಲ ರೀತಿ ಬೀಜ ಇಜ್ಜಿ ಆಂಡಲ್ಲ ಪೋಯಿ ಅಂಚನೆ ಈ ಗುಡ್ಡೆ ಮುರಣಿ ಬತ್ತದ ಜಾ ಇನಿ ಬತ್ತನಾತೆ ಎಲ್ಲಿ ರೀತಿ ಬೆಚ್ಚ ಗೊತ್ತಾಪನು ಗುಡ್ಡೆದ ಅವರ ಮೂಳೆ ಹೋದು ಬರ್ಕ ಮೂಳೆ ಹೋದು ಅವಳೆ ಬರ್ಪುಣೆ ಅಂಚನೆ ಈ ಗುಡ್ಡೆ ಸುಮಾರು ಉಂಡು ಆಂಡ ಈ ಗುಡ್ಡೆ ಬೀಜದ ಮರ ದೂರ ದೂರ ಉಳ್ಳೈ ಹೂವ ಮರಟ್ಟು ಬೀಜದ ಬರಂದು ತೋಜುಂಡು ಐನೇ ಪೇಜ್ ಒಂದು ಬರ್ಕ ಬುಕ್ಕ ಬರ್ಪುಣೆಗೆ ಆಹೋ ಮೂಳು ತೋಜುಂಡು ಬತ್ತೆ हाय फ्रेंड्स ई गुड्डेदाल बीजेजी नाल कायने तिक्कंडे मूलोंजी मर उंडा मरट उंडांडे ई गुड्डेदाल इज्जि तोजुंडे एरो बत्त पेजिपुन फील दिक्कुंडे पेजरंज मल्ल इज्जि अगला ई कायना कोइदु कजिपु अंतरत नेत्ताडिट इत्तनांडे बीज नेत्ताडिट दाल इज्जि पू पूरा करंचिदु वतन बरसला मुगाल पूरा वत्तु నెట్వర పూ పోతును మారాయ బల్బు పోయినంజనే పోతుంది అయితే పూలెజ్జి చడ్డీలెజ్జి నెట్టు కొంచెం కాయన ఉండదు నాకు కొయ్క ನಾನು ఎక్కువ వరిరిజ్జి అయితే కజిపు అన్నాడు మొక్కలు బతినే అన్నాడు కజిపు సీయప్పుడు మనోడు ಇವರ ಪಾಡ್ದು ಜಿಗ್ಗಮ್ಮ ಅಂತಲ್ಲ ಬೀಜ ಕಜಿಪು ಬಾರಿ ಬರಲಾಪನಿಗೆ ಪನ್ಪೇರಿ ಏನು ಓಳು ತಿಂತೇವಂತಲ್ಲ ಮುರಾಣಿ ನಕ್ಕಣ ನಿಕ್ಷಯ ಇತ್ತು ನಾನು ಅಕ್ಷಯ ನಿಕ್ಷಯ ಇತ್ತು ನಾನು ಇಲ್ಲೋ ಕಲಿತೇನೆ ಐಪ್ಪ ಬೀಜದ ಬಿತ್ತಂಡು ನೆಟ್ಟದಾಲ ಜವಲೆ ಪೋ ತಿರ್ಗ ಆಯ್ನ ಪೂ ಓಡೆ ಕೊಂಡು ಮಾರ ಯಾರು ಓಡಾರಪ್ಪ ತಿರ್ತ ಬಾರುಂಡಾ ಸರಿ ಸರಿ ಹಾಯ್ ಫ್ರೆಂಡ್ಸ್ ಈ ಗುಡ್ಡೆ ಸಾಧಾರಣ ಫುಲ್ ಅದು ಪೇಜಿದ ನಮ್ಮಲ್ಲ ರೀತಿ ಬೀಜ ಇಜ್ಜಿ ಅದರ ಭಯಂಕರ ಬ್ಯಾಕ್ಗ್ರೌಂಡ್ ಆ ರೀತಿ ಸೆಕೆಂಡ್ ಸೆಕೆ ಭಯಂಕರ ಸೆಕೆಂಡು ಅಂಚನೆ ಬಾಣಪುರ ಅಡ್ಡ ರೀತಿ ಕ್ಲಿಯರ್ ಅದುಂಡು ನಮ್ಮನೇ ಕ್ಲಿಯರ್ ಇಜ್ಜ ಭಯಂಕರ ಸೆಕೆ ಫ್ರೆಂಡ್ಸ್
ಈ ಗುಡ್ಡ ಫುಲ್ ಆದಾಂಡ್ ನೆಟ್ಟಿ ಮರ ಎಂಚುಂಡು ಬಂದಂಡ ದೂರ ದೂರ ಉಳ್ಳ ಇನ್ನು ಮರ ಈ ಗುಡ್ಡೇರಿ ಎತ್ತಿ ನೀರು ಪರಂಡ ಹರಿಸಿ ಆ ರೀತಿ ಸಾಕಿ ಇದು ಬಾದಾಮ್ ಉಂಟಾ ఇంకా బాదం ఇజ్జ బాదం అవలేదు లిచ్చా ನಂದಿನಿ ಬಾದಾಮ್ ಪುಂಡ ಹಾಯ್ ಫ್ರೆಂಡ್ಸ್ ಆ ಗುಡ್ಡ ಹಿಡಿದು ಫುಲ್ ಬೀಜ ಊರ ಪೇಜಿದೆ ಅಟ್ ಸಾಧಾರಣ ಬೀಜ ದಿಕ್ಕು ಮಲ್ಲ ರೀತಿ ಬೀಜನೇ ಇಜ್ಜೆ ಅದೇ ಬೀಜ ಊರ ಖಾಲಿ ಒಂದು ಬರ್ತಂಡೆ ಇತ್ತ ಮೇ ತಿಂಗಳತ್ತ ಅಂಚನೆ ಅಲ್ಪಡ್ದು ಸೀದಾ ಪೋದು ಒಂದು ಅಂಗಡಿಗೆ ಹೋದು ಜ್ಯೂಸ್ ಊರ ಪರದು ಪರಪೊಂಜಿ ಗುಡ್ಡೆಗೆ ಬರ್ತದೆ ನಮ್ಮ ಒಂದು ಮಲ್ಲ ಗುಡ್ಡೆ ಸಾಧಾರಣ ಮಲ್ಲ ಗುಡ್ಡೆ ಒಂದು ಮಲ್ಲ ಗ್ರೌಂಡ್ ಉಂಟು ಕ್ರಿಕೆಟ್ ಗೊಬ್ಬುಜರ ಒಂದು ಉಂಟು ಅಂಚನೆ ನಮ್ಮ ಇತ್ತ ಸೀದಾ ಬೀಜರ ಪೋಯಿ ಈ ಗುಡ್ಡೆಡು ಮರಟ್ಟು ತೋಜುಂಡು ಒಂದು ಚೂರು ಹೈಬ್ರಿಡ್ ಬೀಜದ ಮರ ತೋಜುಂಡು ಆ ಗುಡ್ಡೆ ಭಯಂಕರ ತುಂಬಿತ್ತಂಡ ಆ ಟ್ಯಾಂಕ್ ಇದೆ ಗುಡ್ಡೆ ಹಾಕ್ಲ ಹೈಟ್ ನಮ್ಮಿತ್ತ ಈ ಗುಡ್ಡೆ ಬೀಜ ಅಮ್ಮ ಆ್ಯಪ್ಲ್ ಬ್ಯೂಟಿಫುಲ್ ಆ್ಯಪ್ಲ್ ಫ್ರೆಂಡ್ಸ್ ತುಳಿ ಒಂದು ಇಲ್ಲಿ ಉಂಟು ಒಂದು ಇಲ್ಲಿ 2 3 ತಾಂಟಿಸಿದ್ರೆ ಬೀಳ್ತದೆ ಎಂಥದು ಬೀಜ ಫ್ರೆಂಡ್ಸ್ ಬೀಜ ಇಲ್ಲಿ ಇರಲಿ ಎಲ್ಲ ಕೊಯ್ತೇನೆ ಇದು ಕೊಯ್ಲಿಕ್ಕೆ ತುಂಬ ಈಸಿ ಇಂಚಿನ ಮರ ತಿಕ್ಕೊಂಡು ಫ್ರೆಂಡ್ಸ್ ಈ ರೀತಿಯ ಮರ ತಿಕ್ಕಂಟ ಬಾರಿ ಬರಲ್ಲ ಒಂದು ಹೈಬ್ರಿಡ್ ಮರ ಫ್ರೆಂಡ್ಸ್ ಇದು ಗಮ್ಮತ್ತು ಬೀಜ ಉಂಟು ಫ್ರೆಂಡ್ಸ್ ಬತ್ತಗೇನಾ ಇಂಚ ಬೀಜನ ಒಂಜಿ ರೆಡ್ ಮೂಜಿ 4 ಅವು ಇದು ಗುಡ್ಡೆ ಕಾಡೆ ಮುನಿ ಪೆರ್ಲಂಪಾಡಿ ಆನೆ ವಸನಿ ಕಾದ ಪುತ್ತೂರು ಪೆರ್ಲಂಪಾಡಿ ಪೇಪರ್ ಹಿಡಿತು ಹಾಯ್ ಫ್ರೆಂಡ್ಸ್ ಆ ಗುಡ್ಡೆಲ್ಲ ಪೆಜ್ಜಿದಾಂಡು ಪರಪಂಜಿ ಗುಡ್ಡೆಲ್ಲ ಪೆಜ್ಜಿದಾಂಡು ಪೂರ ಪೆಜ್ಜಿದಾಂಡು ಅಂಚನೆ ಬರ್ಸ ಬತ್ತದುಂಡು ಪಿರಿ ಬರ್ಸ ಬತ್ತದುಂಡು ನನ್ನ ಒಂಜಿ ಗುಡ್ಡೆ ರಡ್ಡು ಗುಡ್ಡೆ ಉಂಟು ಈ ಗುಡ್ಡೆ ಸಾಧಾರಣ ಬೀಜ ಉಂಟು ನಾನೊಂಜಿ ಗುಡ್ಡೆ ಉಂಟು ಐತೆ ಮಲ್ಲ ರೀತಿ ಬೀಜ ಗುಡ್ಡೆ ಮಲ್ಲ ಗುಡ್ಡೆ ಆಂಡ ಐತೆ ಪಿರಿ ಬರ್ಸ ಬರ್ಪುಂಡು ಐತೆ ಮೊಬೈಲ್ ಪಡಿರೋ ಲೊಕ್ಕಟೆ ಜಾಯಿನ್ ಕೊಂಡ್ರೆ ಅಣ್ಣೆ ಪೋತೆ ಅಂಚಿಗೆ ಅದನ್ನೇ ಆ ಸೈಡ್ ಎಡ್ಡೆ ರೀತಿ ಬರ್ಸ ಬರ್ಪುಂಡು ಪಿರಿ ಮೂಲ ಬರ್ಸ ಬರ್ಪುಜಿ ಈ ಜಾಗಿಡ್ ಬರ್ಸ ಬರ್ಪುಜಿ ಆ ಸೈಡ್ ಬರ್ಸ ಬರ್ಪುಂಡು ಕುರು ಕುಟ್ರು ಪಕ್ಕಿ ಹಾಯ್ ಫ್ರೆಂಡ್ಸ್ ಬೀಜ ಪೆಜ್ಜಿ ಪುನಃ ಲಾಸ್ಟ್ ಗುಡ್ಡೆ ಇತ್ತೆ ಗಂಟೆ ನಡ ರಡ್ಡೆ ಮುಕ್ಕಲ ಒಂದು ಬರ್ತೇನೆ ಅಂಜನೆ ನಮಗೆ ಉಣ್ಕ ಮನೋಳಿದ ಕಾಜಿಪ್ಪುಲ ಬೊಕ ರಡ್ಡು ಬೂತಾಯಿ ಎಂಕ್ ಮೂಜೆ ಇರ್ತೀನಿ ನಾಳೆ ತಂದೆ ನಾವು ಮೂಜೆ ತುಂಡೆ ಮಾಂತರ ಇಲ್ಲ ಶಾಳೆ ನೆನಪದ ಬುತ್ತಿರಣ್ಣ ಅದ ಬುತ್ತಿರಣ್ಣ ಅದಕ್ಕೇನಾಯ್ತಾ ಹಾಕ್ಲಿನ ವೈಶಾಖ ಬಲ ಅವಳುಂಡಾ ಟಾರ್ಗೆಟ್ ಮೂಳು ತುಳು ಅಲಜ್ಜ ಬೋಂಡ ಸಾಧ್ಯ ತೂ ಒಂದು ಬಲ ಅಂಡೆ ನನ್ನ ಬೈ ಒಂದು ಬೈ ಬೀಜ ಪೂರ ಮುಗಿಂದು ಮೇ ತಿಂಗಳು ಬತ್ತನತ್ತ ಬೀಜ ಇಜ್ಜಿ ಈಟೆಗೆ ಅಂಡೆ ಅಂಚನೆ ಪೂರ ಫ್ಲೋಟದ ಬೀಜ ಪೂರ ಪೆಜ್ಜಿದಾಂಡು ಇತ್ತೆ ಗಂಟೆ ನೋಡ ಕರೆಕ್ಟ್ 4 ಗಂಟೆಲ 34 ನಿಮಿಷ ಅಂಡು ಅಂಚನೆ ಈಡೆಗೆ ವಿಡಿಯೋ ಉಂಟಪ್ಪೆ.